ಸಂಭಾಷಣ ವೃತ್ತ ಕವಿತೆ ಮಾಮಿ ಮರ್ಮಲೆ ನಡುತ್ತಾ ಪಾತೆರ ಕತೆ. ಕವಿತೆದ ತರೆಬರವು ದೂರ ದೂರದ ಬಿನ್ನೆ. ದೂರ ದೂರುಡಿತ್ತಿ ಮಗೆ ಎಲ್ಲೆ ಬರ್ಪೆಯ ಬೇಲೆಗೊಂಜಿ ರಜೆ ಪಾಡ್ದು ಇಲ್ಲಡುಪ್ಪುಯ. ದೂರ ದೂರುಡಿತ್ತಿ ಮಗೆ ಎಲ್ಲೆ ಬರ್ಪೆಯ ಬೇಲೆಗೊಂಜಿ ರಜೆ ಪಾಡ್ದು ಇಲ್ಲಡುಪ್ಪುಯ. ಬರ್ಪೀಸಯ ಎಂಕ ಆರು ದುಂಬೆ ಪಂತೇರು ಕರಿನವಾರು ರಜೆ ಬೋಡು ಪಂತೆ ಕೊರ್ತೇರು. ಬರ್ಪಿ ಇಸಯ ಎಂಕ ಆರು ದುಂಬೆ ಪಂತೇರು ಕರಿನವಾರು ರಜೆ ಬೋಡು ಪಂತೆ ಕೊರ್ತೇರು. 2 ವರ್ಷ ಕರಿದು ಬರ್ಪಿ ನಾಯಿ ಊರುಗು ಬತ್ತಿ ಕೂಡ್ಲೆ ಮಂಡೆ ಬೆಚ್ಚ ಕೊರಡ ಆಯಗ್. 2 ವರ್ಷ ಕರಿದು ಬರ್ಪಿ ನಾಯಿ ಊರುಗು ಬತ್ತಿ ಕೂಡ್ಲೆ ಮಂಡೆ ಬೆಚ್ಚ ಕೊರಡ ಆಯಗ್. ಇಜ್ಜಿ ಮಾಮಿ ಈರು ಪಂಡಿ ಪಾತೆರ ದಂಟಯೇ ಬತ್ತಿನರೆಗು ಪಂಡು ಕೊರ್ದು ಕೆಬಿನು ದಿಂಜಯೇ. ಇಜ್ಜಿ ಮಾಮಿ ಈರು ಪಂಡಿ ಪಾತೆರ ದಂಟಯೇ ಬತ್ತಿನರೆಗು ಪಂಡು ಕೊರ್ದು ಕೆಬಿನು ದಿಂಜಯೇ. ಬರ್ಪಿ ಮಗಕು ಪೊರ್ಲು ದೊಂಜಿ ತಮ್ಮನ ಮಲ್ಪೊಡು ಗೂಡುಡಿತ್ತಿ ಪೂಂಜನೊಂಜಿ ಅಡ್ದು ಬಲಸೊಡು. ಬರ್ಪಿ ಮಗಕು ಪೊರ್ಲು ದೊಂಜಿ ತಮ್ಮನ ಮಲ್ಪೊಡು ಗೂಡುಡಿತ್ತಿ ಪೂಂಜನೊಂಜಿ ಅಡ್ದು ಬಲಸೊಡು. ಅಟ್ಟೊಡಿತ್ತಿ ಸೇಮೆದ ಮಣೆ ಬಯ್ಯದೆಪ್ಪುವೆ ಕೋರಿದೊಟ್ಟು ಸೇಮೆದಡ್ಡೆ ಮಲ್ತು ಬಲಸುವೆ. ಅಟ್ಟೊಡಿತ್ತಿ ಸೇಮೆದ ಮಣೆ ಬಯ್ಯದೆಪ್ಪುವೆ ಕೋರಿದೊಟ್ಟು ಸೇಮೆದಡ್ಡೆ ಮಲ್ತು ಬಲಸುವೆ. ಅಪ್ಪೆ ಬಾಲೆ ದಂಚ ಒಟ್ಟುಡುಲ್ಲ ಪೊರ್ಲುಡು ಔಸ ಇತ್ತಿ ನಾಡೆ ಮುಟ್ಟ ದಿನಲ ಕರಿಪೊಡು. ಅಪ್ಪೆ ಬಾಲೆ ದಂಚ ಒಟ್ಟುಡುಲ್ಲ ಪೊರ್ಲುಡು ಔಸ ಇತ್ತಿ ನಾಡೆ ಮುಟ್ಟ ದಿನಲ ಕರಿಪೊಡು. ಮಗಲೆ ನಂಚ ಮೋಕೆ ಕೊರ್ದು ತೂವೊಂದುಲ್ಲರು ಇರೆಗು ರೆಡ್ಡು ಎನ್ನಿಯೆಡ ದೇವೆರು ಮೆಚ್ಚಯರು. ಮಗಲೆ ನಂಚ ಮೋಕೆ ಕೊರ್ದು ತೂವೊಂದುಲ್ಲರು ಇರೆಗು ರೆಡ್ಡು ಎನ್ನಿಯೆಂಡ ದೇವೆರು ಮೆಚ್ಚಯರು.